ಹಾಯ್ ಮಾತೆರೆಗ್ಲ ನಮಸ್ತೆ ಜೋಡಿ ಪಕ್ಕಿಲು ಯೂಟ್ಯೂಬ್ ಚಾನಲ್ಗೆ ಮಾತೆರೆಗ್ಲ ಸ್ವಾಗತ. ಇನಿ ಇಂಕೊಂಜಿ ಊರುಗು ಬಯರುಂಡು. ಊರುಗು ಬಣ್ಣದಾನ ದೂರದ ಊರುಗತ್ತು ಇಂಗ ನಾನು ನೆರಕರದೇನ ಊರು ವಾ ಊರು ದಯಗ್ ಪೋಯರೆ ಇಂಚಿನ ಅಂದು ತೂಕ ಬದೆ ಕೋಡಿಕಲ್ಗೆ ಪೋಯರನು. ಕೋಡಿಕಲ್ಲು ಒಂಜಿ ಐಡಿಯಲ್ ಹಾರ್ಡ್ವೇರ್ ಬಂದು ಶಾಪುಡು ಉಲ್ಲೇರು ಪುಷ್ಪರಾಜನ್ನೆ ಬಂದು ಅಂಚಾದ ಎಲ್ಲಂಜಿ ಚೌತಿ ಸೆಪ್ಟೆಂಬರ್ 8 ತಾರೀಕು ಚೌತಿದ ಪ್ರೋಗ್ರಾಮ್ ಉಂಡು. ಅಂಚಾಯ್ತು ಒಂಜಿ ಅಡ್ವಾನ್ಸ್ ತೆತ್ತೊಂಡ್ರೆ ತಡೆ ಪೋಂದಿಲ್ಲ. ನಮ್ಮ ಅಡ್ವಾನ್ಸ್ ದುಂಬೆ ತೆತ್ತೊಂಡುಂದಾಂಡ ನಮ್ಮ ಪಂಡ ಆರ್ಟಿಸ್ಟ್ ನಕ್ಲೇನು ಬುಕ್ ಮಣ್ಣು ದೇ ಪಂಡಕ್ಲೆ ಬೇತೆ ಪ್ರೋಗ್ರಾಮ್ ಬತ್ತನಲ್ಲ ಅಕ್ಲೇನು ಬಿಡ್ಪೇರು ಅಂಚಾದ ಒಂಜಿ ಕ್ರಮ ಅಡ್ವಾನ್ಸ್ ತೆತ್ತೊನ್ನ ಪುಯ್ ಪೋದು ತೆತ್ತೊಂದು ವರ್ಕ ಕೋಡಿಕಲ್ಗೆ ಬತ್ತೆ ಮುಲ್ಪ ಶಾಪು ಐಡಿಯಲ್ ಟ್ರೇಡರ್ಸ್ ಅಂದು ಬಂಡೇರು ಅಂಚ ಗಣಪತಿ ಕಟ್ಟದಲ್ಪ ಅಂಚತೆ ನಾಡೊಂದು ಪೋಂದಿಲ್ಲ ಮುಲ್ಪ ಅಂದ್ ಗೊತ್ತಿ ಮುಲ್ಪೊಂಜಿ ಇನ್ನೊಂದು ಮಂದಿರ ನಾನು ಲಾಸ್ಟ್ ಟೈಮ್ ಇಡೆ ಬತ್ತಿದ್ದೆ ಇಡೊಂಜಿ ಕಾರ್ಯಕ್ರಮಕ್ಕೆ ಲೆತ್ತಿತ್ತೇರು ಎಷ್ಟಾದ ನಾರಾಯಣ ಗುರು ಮಂದಿರ ನೋಡು ರೀಚ್ ಆಯಾನ ಐಡಿಯಲ್ ಹಾರ್ಡ್ವೇರ್ ಮೂಲುಂಡು ಬೋರ್ಡು ಈ ಶಾಪ್ ಹೊಡೆದು ಇದು ಅಡ್ವಾನ್ಸ್ ತೆಗೆದು ಬೋರ್ಡು ಅಡ್ವಾನ್ಸ್ ಕಲೆಕ್ಟ್ ಮಂತೆ 10K ಕೊರಿಯರು ಮುಲ್ಪ ಈ ಗ್ರೌಂಡ್ ಕಾರ್ಯಕ್ರಮ ಎಲ್ಲಂಜಿ ಚೌತಿದ ಅಂಚದ ಮುಲ್ಪ ಅದು ವರ್ಷಲ ಗಣಪತಿ ಕುಲ್ಲವರಿಗೆ ಈ ಸಲ ಕಾರ್ಯಕ್ರಮ ನಮಗೆ ಕೊಡ್ತೀರಿ ನಮ್ಮ ಭಜನೆ ಟೀಮ್ ಅಂಚಾದ ಪೊರ್ಲುಡು ಮಂತ್ ಕೊಡು 8 ತಾರೀಕಿಗೆ ಕಾರ್ಯಕ್ರಮ 8 ತಾರೀಕು ಸೆಪ್ಟೆಂಬರ್ 8 ಟೈಮ್ ಉಂಡು ನಿಜವಾದ ಆಂಡಲ ಆರ್ಟಿಸ್ಟ್ ನಕ್ಲು ತಿಕ್ಕಿರ ಭಾರಿ ಕಷ್ಟ ದೇವಂಡ ಮಾತೆರ್ಲ ಬುಕ್ ಆದ ಪೇರು ಭಾರಿ ಬಿಸಿ ಡೇಟ್ ಅವು ಹೆಚ್ಚಿನಕ್ಲು ಬುಕ್ ಆದ ಪೇರು ಅಣ್ಣ ಇಂಚಲ ಪುಣ್ಯಗೂ ಆರ್ಟಿಸ್ಟ್ ನಕ್ಲು ಮತ್ತು ತಿಕ್ಕಿಯರು ನನ್ನ ಕಾರ್ಯಕ್ರಮ ಒಂಜಿ ಪೊರ್ಲು ಮತ್ತು ಕೊರಡಾದು ಬುಕ್ಕೊಂಜಿ ವಿಷಯದ ಬಂದು ನೀತೆ ನನ್ನ ಮನಸ್ಸು ಮಂತದ್ದು ಒಂಚೂರು ಬಿದೆ ಪೇರಂಡು ಐಡು ತುಂಬಿತ್ತ ಕಜ್ಜಿಪ್ಪುಗೂ ಕೋಡೆ ಕೋರಿದ ರೆಸ ಬಂದಿತ್ತಲ್ಲ ಅಂಚ ಐಟ್ ಪೀಸ್ ಪೂರೈತ ಖಾಲಿ ಒಂದು ಬೈತು ಚೂರು ಕಂತಿದ್ದೀನಿ ಕೋರಿ ಅಂಚ ತೈಕೊಂಜಿ ನಾಲ್ ತಿತ್ತಿ ಬಾಟ್ನ ಚೂರು ಶೋಕಾಪ್ ಅಂಚಾದ ಪೊಯ್ ಎರಡು ಕತ್ತಲೆ ಹೇಳು ಲಾಗ್ದಾದ ಬಂಡ ಎಂಕುಲು ಮಂದಿರಕ್ಕೆ ಹೋಗುದಿಲ್ಲ ನೀರು ಮಾರ್ಗ ಸುಬ್ರಹ್ಮಣ್ಯ ಭಜನೆ ಮಂದಿರಕ್ಕೆ ಮಸ್ತ್ ಟೈಮ್ ಹಿಡಿದು ಒಕ್ಕ ಹೋಗುದಿಲ್ಲ ಭಜನಾ ಕಾರ್ಯಕ್ರಮ ಉಂಡು ಅಂಚಾದ ಇನ್ನೊಟ್ಟಿಗೆ ಗೌತಮುಲ್ಲೆ ಒಂದು ಕುಡ್ಲದ ಬಾರಿ ಪೆರ್ಮೆದ ತಬಲವಾದಕ್ಕೆ ಟೀಮಿಗೆ ಹೆಚ್ಚಾದ ಬರ್ಪೆ ಓಕೆ ಎದುರು ಮೂಲ ಪೊಲೀಸ್ ಆಗ್ಲಿಲ್ಲ ಮೂಲು ಏನು ಮೆಗ್ಗಿ ಕುನಿ ಎಂಗುಲು ಇಲ್ಲೇ ನಿಂಚಲ ನೆರಕಾರ ಬಾರಿ ಅಂಚಾದ ಎಂಗುಲು ಒಟ್ಟಿಗೆ ಹೋಗುದಿಲ್ಲ ಆಮೇಲೆ ಒಂದು ಎಡ್ಡೆ ಗಾಯಕ್ಕೆ ನೆಕ್ಸ್ಟ್ ಇತ್ತೊಂದು ಫ್ಯೂಚರ್ ಒಂದು ಎಡ್ಡೆ ಗಾಯಕ ಆಪನ ಮಾತ ಲಕ್ಷಣ ಉಂಟಾಡ ಅಂಚಾದ ಒಟ್ಟಿಗೆ ಹೋಗುದಿಲ್ಲ ಭಜನೆಗೆ ಹೋದ್ ಬರ್ಕ ಗಮ್ಮತ್ ಅನ್ಬುಗ ಪೊಯ್ ಮಂದಿರಾಗ ಮಾತೆಲ್ಲ ಸೇರ್ದ ಮೂಲ ಇತ್ತ ಭಜನಾ ಕಾರ್ಯಕ್ರಮ ಇತ್ತು ಅಂತ ಬರ್ತದೆ ಶುರು ಆಪನು ಮೇರೆ ಸುರೇಶನ್ನೇ ಈಗಲೇ ಮಾತೆಲ್ಲ ಗೊತ್ತುಪ್ಪು ನಮ್ಮ ಒಂಜಿ ತುಳುನಾಡದ ಬಾರಿ ಒಂಜಿ ಪೆರ್ಮೆದ ಭಜನಾ ಗಾಯಕಿ ಗೌತಮ್ ವಿರೋನ ಎಸ್ ಬಾರಿ ಒಂಜಿ ನಮ್ಮ ಒಟ್ಟಿಗೆ ಬರ್ತೀನಿ ಕೂಡ ಇಂಟ್ರೊಡಕ್ಷನ್ ಪಂಡೆನೆ ಕಡೆ ಬೇರೆಂದ್ಲ ಪಂಡೆ ಬೇರೆಂದು ಗೊತ್ತನ್ನದೆ ಅಶ್ವಿನ್ ಬಂದು ಎರಡಿಗೆ ಮೇಲ್ನಾಗ ಕುಜಲ್ಲಿದ್ದಿ ನಂಗೆ 2-3 ಜನ ಬರ್ರೆ ಇಲ್ಲೇರಿ ಅಕ್ಕಲು ಬತ್ತಿ ಬಕ್ಕ ಎಂಗಳ ಮಂದಿರಡಿಂಚ ವಾರದ ಪೂಜೆ ಪುನಗ ಮುಲ್ಪ ನೋಟಿಸ್ ಬೋರ್ಡ್ ಹೆಚ್ಚಿನ ಮಾತ ಕಡೆ ಇಟ್ಲಿಂಚೆನಪ್ಪು ಬರೆಪೇರು ಇದು ನಮ್ಮ ಮಂದಿರ ನೀರ್ಮಾರ್ಗ ಶ್ರೀ ಸುಬ್ರಹ್ಮಣ್ಯ ಭಜನಾ ಮಂಡಳಿ ನೀರ್ಮಾರ್ಗ ಎಂಗಳ ಮಂದಿರಡು ಹಾಲ್ದ ಬೇಲೆ ಒಂದುಂಡು ಹೊಸತ್ತು ಹಾಲ್ ನಿರ್ಮಾಣ ಒಂದುಂಡು ಮೇರ್ ಸಂದೀಪಣ್ಣೆ ಮಾಡಿದೆ ಸಂದೀಪಣ್ಣೆ ಅಲ್ಪ ಒಂಜಿ ಡೋರ್ದ ಬೇಲೆ ಮಂತೊಂದುಲ್ಲೆರ್ ಮೇರ್ ಎಲೆಕ್ಟ್ರಿಷಿಯನ್ ಒಂಜಿ ಖ್ಯಾತ ಎಲೆಕ್ಟ್ರಿಷಿಯನ್ ಮನೊಲಿ ಮೇರ್ ಎನ್ನ ದುಮ್ಮುದ ದನಿ ದೇಪಂಡೆ ಅನ್ ಮೇರ್ನೊಟ್ಟಿಗೆ ಎಲೆಕ್ಟ್ರಿಷಿಯನ್ಗೆ ಹೆಲ್ಪರ್ ಆದ್ ಪೋಂದಿತ್ತೆ ಒಂದು ಸಮಯ ಹಿಡ್ದು ದುಂಬು ಅಂಚಾದ ಯಾರ್ಲ ನಮ್ಮ ಮಂದಿರದ ಟೀಮ್ ದಾರೆ ಎಂಗಳ ಭಜನೆ ಟೀಮ್ ಡುಲ್ಲೆರಾರು ಒಂದು ಮುಲ್ಪ ಎಂಗಳ ಭಜನೆಗೆ ಬೋಡೈನ ಮಾತು ಸೆಟಪ್ ಆತಂಡು ಸೌಂಡ್ ದಾರ್ ಬೈದೇರು ವಿಡಿಯೋಗ್ರಾಫರ್ ಬೈದೇರು ಅಂಚದ್ದು ಮಾತು ಸೆಟಪ್ ಪೂರ ಆತಂಡು ಒಂದು ಅತ್ತಿ ಕರೆಂಟ್ ಬೋರ್ಡು ಅಂತ ಅತ್ತೆ ಕರೆಂಟ್ ಒಂದು ಪೂರ ನಮ್ಮ ಮಂದಿರದ ಜವಾನಿಯರು ಭಜನೆ ಟೀಮ್ ದಕ್ಕಲು ಇನ್ನು ಪಂಡ ಕುಲ್ದು ಭಜನೆ ಅಂಚಾದ ಮಕ್ಕಳು ಚೂರು ರೆಸ್ಟ್ ಇಡ್ಲೇರು ಕುಣಿತಾಣ ಮಕ್ಕಳು ಮಾತೆಲ್ಲ ಬೇರೆ ಸುರೇಶನ್ನೇ ಒಂಜಿ ಜಸ್ಟ್ ಒಂಜಿ ಚೆಕಪ್ ಮಂತೊಂದುಲ್ಲೇರು ಸೌಂಡ್ ಚೆಕಪ್ ಇತ್ತೆ ಒಂತೆ ಪುರ್ತುಡು ಭಜನೆ ಕಾರ್ಯಕ್ರಮ ಸ್ಟಾರ್ಟ್ ಆಪುಂಡು ಹೆಚ್ಚಿನ ಜನಕ್ಕಲು ಕಮೆಂಟ್ಸ್ ಮಸ್ತ್ ಜನ ಕೇಂದಿತ್ತೇರು ಇರ್ನೊಂಜಿ ಭಜನೆ ಪಾಡ್ಲೆ ಅಂತ ದೇ ತೂದ್ ಬಲೆ
ಅಕ್ರೇನು ರಡ್ ಜನ ಬುಡ್ರೆತ್ತು ಒರಿಯನ್ ಸೂಟಾರ್ಪೇಟೆಗೆ ಸಾರಿ ಜಪ್ಪಿನ ಮುಗಿರಿ ಒಕ್ಕರೇನು ಮಂಗಳದೇವಿಗೆ ಅಂಚ ಅಂಚಿ ಬುಡ್ದು ಬುರ ಬನ್ನಗ ಚೂರು ಲೇಟಾಂಡು ಅಂಚೈತೆ ರಪ್ಪ ಪೋಡು ಒನಸ್ತಲ ಪುರ್ತಾಂಡು ಅಂತೆ ಪೋದು ರಡ್ ಒನಸ್ ಬಂತದು ಒಕ ಜಪ್ಪೋಡು ಕೋಡದ ವ್ಲಾಗ್ ನೀನಿಕ ಕಂಟಿನ್ಯೂ ಮಂತಂದಲ್ಲ ಇನ್ನು ಎಂಕ್ಲೆ ಕಾಂಡೆ ತಿಂಡ್ರೆ ಪದಂಗಿ ಪಚ್ಚೆ ಪದಂಗಿ ಹೆಚ್ಚಾದ ಕೆಲವರ ಎಂಕ್ಲು ಅಪರೂಪಕ್ಕೆ ಜಾಸ್ತಿ ಏನು ಮಾಡ್ಬೋದು ಯಾಪಣ್ಣ ನಂದು ಎಂಕ್ ಇಷ್ಟಲ್ಲ ಅಂದು ಮೊಕೊಂಜಿ ಎಡ್ಡೆಲ್ಲ ಅಂದು ನಮಕ್ ನೀಲ ಕಾಂಡೆನೆ ಇತ್ತ ಪಂಡ ಮುರಣೆ ಹಿಡ್ತೀನಿ ಜೋರು ಬಡಿಸಿ ನೀ ಕಾಂಡೆ ಭಯಂಕರ ಬರ್ಸೈತೆ ಇತ್ತ ಚೂರು ಕಮ್ಮಿ ಆಂಡು ಭಾರಿ ವರ್ಷವೋ ವರ್ಷ ಕಿನ್ಯಮ್ಮ ಓಯ್ ನೆ ಮೂಲ್ತಲೆಗೆ ಅಂದೆ ಅಪ್ಪೋ ಮೂಲ್ತಲೆಗೆ ಅಮ್ಮೋ ಅವಳತ್ತು ಟಿ ವಿ ಮೂಲು ಎಂಚಿ ಅವರಡ್ಡು ಫ್ರೆಂಡ್ಸ್ ನಕ್ಕು ನೊಟ್ಟಿಗೆ ಗೊಬ್ಬನಲ್ಲ ಅಮ್ಮ ಕೂಕ್ಳು ಏರಿಯೋ ಪಾಪ ಎಕ್ಕದ ಇರ್ತಾನೆ ಬಾಲಿ ಅದನ್ನು ಇಂಚ ಇತ್ತೆ ಕರೆಕ್ಟ್ ಸರ್ತ ಜಪ್ಟಾದ ಬೀರ ಅಂಚು ತಿರ್ಗಿನಾಗ ಪಳ್ಳಿ ಬಿಡ್ದಾರ ಅಜ್ಜಾದು ಗಡಿ ತಿರ್ಗವನ್ನ ಬಡ್ಚಿ ನಂಚಿನ ಬಿಡ್ದು ಇನ್ನು ಶುಕ್ರವಾರ ಏನು ಹೇಳಿದವರ ಆಯ್ತು ಅಪ್ಪ ಪೂಪುರ ಪಾಡ್ದು ಭಜನಾ ಕಾರ್ಯಕ್ರಮ ಉಂಡು ಅಂಚಾದು ಪೂಪುರ ಹೋದು 19 ఒక ಒಂಜಿ ಉಲ್ಲಾಸ ಬ್ರ್ಯಾಂಡ್ದಾಗ ಉಲ್ಲಾಸ ಬಾರಿ ಕಮ್ಮಿನ ಅವು ಇಂಕ್ ಕೆಲವು ಶಾಪ್ ನಾಡಿ ಓಲ ತೆಗೆದಿದ್ದ ಅಂಚೆ ನೀ ತಿಕ್ಕಂಡು ಫೈನಲಿ ಅಂಚೈತೆ ಕೆಲವು ಐಟಮ್ ಕಂಡ್ರಲ್ಲಿ ಎತ್ತಂಡೆ ಅಂಚ ಕಡೆ ಮಾರ್ಕೆಟ್ಗೆ ಹೋದಿತ್ತೆ ಇಲ್ಲ ಕೆಲವು ಐಟಮ್ ಆಡಿತ್ತಂಡೆ ಅಂಚೈತೊಟ್ಟಿಗೆ ಪೂರ ಪದ ಮಾತು ಇತ್ತನ ರಪ್ಪಂಜಿ ಮೀದು ದೀಪದಿದು ಭಜನ ಅಂತ ಬೊಕ್ಕದ ಮುಂದುವರಿಸಾಗ ಇದೆ ಪುಣ್ಯಮ್ಮ ಇದಲ್ಲ ಮೇಲು ಬಾಲೆ ಇತ್ತು ಜೈದಲ್ಲ ಅಣ್ಣ ಕೆಲವರ ಭಜನೆ ಬನ್ನಾಗ ತಾಳದ ಶಬ್ದಾಗ ಹಾಕುವ ಅಂಚಾದು ಇತ್ತೆ ಐದು ತುಂಬು ಒಂಜಿ ಅರ್ಧ ಗಂಟೆ ಜೊತೆಲಿ ನಾವು ಕೆಲವರ ಅಲ್ಲಿಗೆ ಕರೆಕ್ಟ್ ನಿದ್ರೆ ಒಪ್ಪುಜಿ ಅಂಚತ್ತೆ ದೇವರಿಗೆ ಪೂಪುರ ಅಲಂಕಾರ ಮಂತ್ ದಾಂಡ್ ಅಂಚಾದು ಇತ್ತೆ ದೀಪದಿ ಒಂದಿಲ್ಲ ನಾನು ದೀಪದಿದಾದು ಭಜನೆ ಶುರು ಜನುಮಾ ತಾಡಿದ ಗಣಪ ಜನುಮಾ ತಾಡಿದ ಜನುಮಾ ತಾಡಿದ ಗಣಪ ಜನುಮಾ ತಾಡಿದ ನವರಾತ್ರಿಯಲಿ ನವವಿಧ ಪೂಜೆಯನ್ನು ಸ್ವೀಕರಿಸುವಳು ಭ್ರಮರಾಂಬಿಕೆಯು ನವರಾತ್ರಿಯಲಿ ನವವಿಧ ಪೂಜೆಯನ್ನು ಸ್ವೀಕರಿಸುವಳು ಭ್ರಮರಾಂಬಿಕೆಯು ಪರಿಪರಿಯಿಂದ
ಬೇಡಿರೆ ಅವಳನು ಪರಿಪರಿಯಿಂದಲಿ ಬೇಡಿರೆ ಅವಳನು ಸರ್ವಮಂಗಳೆ ಇವಳು ಜಗದಂಬಿಕೆಯು ವರಲಕ್ಷ್ಮಿ ಇವಳು ಪೊರೆವಳು ನಮ್ಮ ಪಾವನ ಕಟೀಲಲಿ ನಂದಿನಿ ಹರಿವಳು ಆನಂದ പരമാനന്ദ ഇടയ്ക്ക് ഈ വ്ളോഗിന് എണ്മಂತೊಂದುಲ್ಲೆ ನೆಕ್ಸ್ಟ್ ವೀಡಿಯೋಡು ನಿಕ್ಲೆ ಮಾತೆರೆಗ್ಲ ತಿಕ್ಕಗ ಐನಾತ್ ಮಾತೆರೆಗ್ಲ ಶೇರ್ ಮನ್ಪುಲೆ ಎಂಗ್ಲ ಚಾನಲ್ನ ದಯಮಂತದ ಸಬ್ಸ್ಕ್ರೈಬ್ ಮನ್ಪುಲೆ ಮಾತೆರೆಗ್ಲ ಕೊಡೋರ ಸೊಲ್ಮೆಲು.